ಯಾನೊಂಜಿ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ದೇದ್ರು ನಿಕ್ಲ ಮೂಲ್ ಬೊಕ್ಕ ಬೊಕ್ಕ ದಾದ ಮಂದಿ ಗೊತ್ತುಂದಿನ ಪಡಕೆ ಮೈಪೆರ ಸುರು ಮಂದ ಎಂಕ್ ಊರುಡು ಇಲ್ಲು ಕಟ್ಟುಡೊಂದು ಮಸ್ತ್ ಆಸೆ ಉಂಡು ಎನ್ನ ವಾರ್ಡ್ರೋಬ್ ತುಲೆ ರೆಂಟೆಡ್ ಹೌಸಾ ಅತ್ತಂಡ ಓನ್ ಹೌಸಾ ಪಂದ್ ಬಣ್ಣ ನಿಕ್ಕುಲ್ಲ ಇತ್ತೆ ಎಂಕಲ್ಲ ಫ್ಯಾಮಿಲಿ ಮೆಂಬರ್ಸ್ ಆದುಲ್ಲಾರು ಟೊಪ್ಪಿ ಬ್ಯಾಗ್ ಮಾತಂದೆಂದೇಟು ಉಂಡುಂದೆ. ನಮಸ್ಕಾರ ಮಾತೆರೆಗಳ ನಮ್ಮ ಲೈಫ್ ಆಫ್ ತುಳುಸ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಇನ್ನು ಯಾನೊಂಜಿ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋನು ನಿಕ್ಲ ಎದುರು ಕನವೊಂದುಲ್ಲೆ ಅವು ದಾದ ಪಂಡ ನಿಕ್ಲಿ ಮಸ್ತ್ ಜನ ಕಮೆಂಟ್ಸ್ ಪಾಡ್ದಿದ್ದಾರೆ ಹೋಮ್ ಟೂರ್ ಮನ್ಪುಲೆ ಪಂದ್ ಅಂಚಾದ ಇನಿ ಯಾನ ವೀಡಿಯೋದ ಒಟ್ಟಿಗೆ ನಿಕ್ಲ ಎದುರು ಬರೋಂದುಲ್ಲೆ ಬೊಕ್ಕ ಕೆಲವೇರು ಕಮೆಂಟ್ ಪಾಡ್ದಿತ್ತೀರಿ ಒಂದು ರೆಂಟೆಡ್ ಹೌಸಾ ಅತ್ತಂಡ ಓನ್ ಹೌಸಾ ಪಂದ್ ಒಂದು ರೆಂಟೆಡ್ ಹೌಸು ಎಂಕ್ಲೆಗ್ ಸ್ವಂತ ಇಲ್ಲು ಮನ್ಪುನ ಪ್ಲ್ಯಾನ್ ಐತೆ ಸದ್ಯೋಗಿ ಇಜ್ಜಿಂದ ಆಪುಂಡು ದಯಪಂಡ ಎಂಕ್ಲು ಒಂಜಿ ಕಡೆಟ್ ಸ್ವಂತ ಇಲ್ಲು ಮಂತಂಡ ಮೆರೆಗ್ ಟ್ರಾನ್ಸ್ಫರ್ ಆವೊಂದಿಪ್ಪುಂಡು ಗಡಿ ಅಂಚ ಎಂಕ್ಲು ಒಂಜಿ ಕಡೆಟ್ ಇಲ್ಲು ಮನ್ಪುನಿ ಮೆರೆಗ್ ಬೇತ ಕಡೆಟ್ ಟ್ರಾನ್ಸ್ಫರ್ ಆದ ಜಾಬ್ ಆಪುನಿ ಅವು ಮಾತ ಮಸ್ತ್ ಬಂಗ ಆಪುಂಡತ್ತೆ ಐಕ್ ಸದ್ಯೋಗಿತ್ತೆ ಆ ಪ್ಲ್ಯಾನನ್ನು ಹೋಲ್ಡ್ ಮಂದೆರ್ ಬೊಕ್ಕದಾದ ಪಂಡ ಎನ್ನ ಇಷ್ಟದಾದ ಪಂಡ ಎಂಕ್ ಊರುಡು ಇಲ್ಲು ಕಟ್ಟುಡೊಂದು ಮಸ್ತ್ ಆಸೆ ಉಂಡು ಮೆರಡಲ ಪಂತ ಅಂಡ ಗೊತ್ತುಜಿ ಮೆರ್ನ ಡಿಸಿಷನ್ ಎಂಚ ದೆತೊನ್ವೆರು ಪಂದ್ ನೆಟನೆ ಸೆಟ್ಲ್ ಆಕ ಪನ್ಪೆರ ಅತ್ತಂಡ ಊರುಡು ಸೆಟ್ಲ್ ಆಕ ಪನ್ಪೆರ ಅಂದೆಂಗೆ ಗೊತ್ತಿಜ್ಜಿ ಅರ್ನ ಡಿಸಿಷನ್ದ ಮಿತ್ತು ಎನ್ನ ಪೂರ ಆಸೆಲು ಉಂತುದುಂಡು ಅಂಚ ತೂಕ ದೇವೆರು ಎಂಚ ಮನ್ಪೇರು ಪಂದ್ ತೂಕ ಎಂಕ್ಲೆಗ್ಲ ಒಂಜಿ ಪೊರ್ಲದ ಇಲ್ಲು ಕಟ್ಟಾರ ದೇವರಿ ಎತ್ತವಡ ಪಂದ್ಯ ಅನ್ ಕೇನೊಂದುಲ್ಲ ನಿಕ್ಲು ಎಂಕ್ಲೆಗ್ ಸಜೆಷನ್ ಮನ್ಪುಲೆ ಊರುಡು ಸೆಟ್ಲ್ ಆಂಡ ಶೋಕ ಅತ್ತಂಡ ಬ್ಯಾಂಗ್ಳೂರುಡು ಸೆಟ್ಲ್ ಆಂಡ ಎಡ್ಡೆನ ಪಂದ್ ನಿಕ್ಲ ಎಂಕ್ ಸಜೆಷನ್ ಮನ್ಪುಲೆದ ಪಂಡ ನಿಕ್ಕುಲ್ಲ ಇತ್ತು ಎಂಕಲ್ಲ ಫ್ಯಾಮಿಲಿ ಮೆಂಬರ್ಸ್ ಆದುಲ್ಲಾರು ಐಕೋಸ್ಕರ ನಿಕ್ಲ್ಡನ್ ಕೇನೊಂದುಲ್ಲ ಪಕ್ಕದಾದ ಪಂಡ ಎಂಕ್ ನಿಜವಾದ ಈ ಹೋಮ್ ಟೂರ್ ಮನ್ಪರೆ ಸತ್ಯವಾದ್ಲ ಎಂಕ್ ಇಷ್ಟ ಎತ್ತಜಿದ ಪಂಡ ಒಂದು ನಮ್ಮ ಸ್ವಂತ ಇಲ್ಲ ಅದಕ್ಕೋಸ್ಕರ ಹಿಂಗೆ ಇಷ್ಟ ಆಯ್ತು ಜಾಂಡ ನಿಕ್ಕಲು ಕೇಂಡರ್ ಪನ್ಪನ ಒಂಜೆ ಉದ್ದೇಶಕ್ಕೋಸ್ಕರ ನಾನು ಈ ವಿಡಿಯೋ ಮಂತೀನಿ ಹಬ್ಬ ಏನ ಇಂಟ್ರೊಡಕ್ಷನ್ ಮುಗಿಂಡು ಯಾನಿ ಇಂಟ್ರೊಡಕ್ಷನ್ ಮನ್ಪರ ಏತ್ ಟೇಕ್ ದೆತ್ತೆ ಬಂದು ಹೆಂಗೆ ಗೊತ್ತದೆ ಪಂಡ ಇನಿ ಹೆಂಗೆ ಜಾಸ್ತಿ ಪಾತೆರೆ ನಾವು ಒಂದಿತ್ತು ಜಿ ಪೂರ ಕಟ್ಟೊಂದಿತ್ತನ ಪಾತೆರ್ನಾಗ ಅಂಚ ಬಲೆ ನಮ್ಮ ಹೋಮ್ ಟೂರನ್ನು ಸ್ಟಾರ್ಟ್ ಮನ್ಪುಗ ಮಾತೆರೆಲ್ಲ ನಮ್ಮ ಇಲ್ಲಾಗ ಯಾನಿ ಎದಕ್ಕೊನೊಂದಿಲ್ಲ ಎಲ್ಲ ಲೈಟ್ ಮತ್ತು ಆಫ್ ಮಂದವೆ ಫಸ್ಟ್ಗೆ ಎಂಟ್ರಿ ಅಣ್ಣಗುಂಡತ್ತೆ ನಮ್ಮ ದೇವೇರ್ನ ಕೋಣೆ ತಿಕ್ಕೊಂಡು ಅವೇರ್ದು ಬೊಕ್ಕಂದೆ ಒಂದೊಂಜಿ ಹಾಲ್ ಬೊಕ್ಕ ಮೂಲು ಸೈಡ್ ಒಂಜಿ ಶೆಲ್ಫ್ ದೀತ ಅಂದೆಟ್ ಪೂರ ವಿಜಿನ ಎಂಚಿನ ಶೀಲ್ಡ್ ಅವು ಮಾತಲ ಉಂಡುಂದೆ ಅಂದೆ ಒಂದು ಎಂಕ್ ಇಷ್ಟ ಅವೆಂದು ಪಾನಿಪುರಿ ತಕ್ಕಲು ಒಂದೆಟ್ ನಮ್ಮಕ್ಕ ಪಾನಿಪುರಿದ ನೀರು ಪಾರ್ದು ಕೊರ್ಪು ನಾವೇ ನೆಟ್ಟೆ ಎಂಕಾಯ್ಕೆ ಇಷ್ಟ ಒಂದು ಲೋಟೆ ಐಕ್ಯಾನಿಂದ ನಿಂಚೆ ಎತ್ತಿದ್ದೀನಿ ಎಂಕಿಂಚಿನ ಕ್ಯೂಟ್ ಮಾತಾಡ್ಕೊಂಡದ ಅವು ಮಾತ ಮಸ್ತ್ ಇಷ್ಟ ಆಪುನಿ ಇಂಕ ಐಕ್ ಮಾತಂದೆ ತೆನ್ ಮಾತ ದೀಪು ನಾನು ಅಂದೆ ನೆಟ್ಟೆ ಉಂಡತ್ತೆ ನೆಟ್ಟೆ ಒಂಜಿ ಬಾತ್ರೂಮ್ ಉಂಡು ಉಂದುಡತ್ತೆ ಎಂಕಲ್ನ ರೂಮು ದಾಲ ಇಜ್ಜಿ ಎಂಕಲ್ನ ರೂಮುಡು ಬೋರಿಂಗ್ ಎಂಕಲ್ನ ರೂಮ್ ಮುಂದೆ ಒಂದು ರೆಡ್ ಫೋಟೋನ ಹ್ಯಾಂಗ್ ಮಂತದ ಆತೆ ಎಂಕಲ್ನ ಪಕ್ಕ ದಾಲ ಇಜ್ಜಿ ಪೂರ ಗೋಡೆ ಪ್ಲೇನ್ ಉಂಡವೆ ಅಂದೆ ತುಲೆ ಬೊಕ್ಕ ಎನ್ನ ವಾರ್ಡ್ರೋಬ್ ತುಲೆ ಒಂದು ಪೂರ ಮುರಾನಿ ಸೆಟ್ ಮಂತದೀನಿ ಪೂರ ಗಜಿಲ್ ಬಿಜಿಲ್ ಇತ್ತುಂಡು ಅಂದೆ ಇಂಚ ಬೊಕ್ಕಂದೆ ಎಂದೆಟ್ಟು ಪೂರ ಎನ್ನ ವಿಜಿನ ಮಾತ ಇಂಚಿನ ಐಟಮ್ಸ್ ಮಾತಾಡೋದು ಎಂತು ಎನ್ನ ನೆಟೆದ ಪೂರ ಗಜಿಲ್ ಬಿಜಿಲಿ ಉಂಡಾವೆ ದಾಲ ಎನ್ನೋರ್ಚಿ ಬೊಕ್ಕಂದು ವಿಜಿನ ಅಂದೆ ಕ್ಯಾಟ್ ಫುಡ್ಡುಲು ಅಂದೆಟ್ಟೆ ಉಂಡು ಆರೆ ಬತ್ತು ಪಾಡು ನಲೆಗ್ ಬೊಕ್ಕ ಅಂದು ಪೂರ ಎನ್ನಂದೆ ಟೊಪ್ಪಿ ಬ್ಯಾಗ್ ಮಾತಂದೆಂದೆಟ್ಟು ಉಂಡುಂದೆ ನಿಕ್ಲೆಗ್ ಬ್ಯಾಗ್ ಕಲೆಕ್ಷನ್ಸ್ ಅತ್ತಂಡ ಡ್ರೆಸ್ ಕಲೆಕ್ಷನ್ಸ್ ಮಾತ ಬೋರ್ಡ್ ಅಂಡ್ ಹೆಂಗೆ ಕಮೆಂಟ್ ಮನ್ಪುಲೆ ಅನ್ನ ಖಂಡಿತವಾದ್ಲ ನಿಕ್ಲೆಗೋಸ್ಕರ ವೀಡಿಯೋ ಮನ್ಪೆ ಒಂದು ಎಂಕಲ್ನ ಅಡಿಗೆದ ರೂಮು ಅದೇ ಮಾತ ಸೆಟ್ ಮಂತದ ಈತಾನ್ ಪೂರ ಶೋಕ್ ಮಂತದು ಅದೇ ಇದು ಅಡಿಗೆದ ರೂಮ್ ಈತೆಂದು ಬೊಕ್ಕೊಂಜಿ ವಿಷಯ ನಿಕ್ಲೆಗೆ ಇಂಕ ಪನರ ಎತ್ತಂಡು ಅದಾಗ ನಂದು ಉಂಡತ್ತೆ ನಾನು ಅಕ್ಕಿಗೆ ಕಣ್ಣಿನ ಬೆಡ್ ಅವಳೆ ಅಲ್ಲಿ ಜಪ್ಪರೆ ಅಂತ ಕನ್ನದಿ ಅಂದೆ ಏದು ಶೋಕ್ ಉಂಡು ಕಲರ್ ಅಲ್ಲಿ ವೈಟ್ ಆಯ್ತು ಅದಕ್ಕೋಸ್ಕರ ಅಲ್ಲಿಗೆ ಇಂಚ ಬ್ಲೂ ಕಲರ್ ಇತ್ತಂಡ ಅಲ್ಲಿಗೆ ಶೋಕ್ ತೋಜಿನ ಬಂದು ಬ್ಲೂ ಕಲರ್ ಇಂಚಿನ ಬೆಡ್ ಕಂದಿ ಇಂಚ ತಲೆಂಬು ಮಾತುಂಡು
ಬಟ್ ಒಂಜಿ ದಾದ ಗೊತ್ತುಂಡೆ ನಿಕ್ಲೆಲ್ಲ ಪುಚ್ಚೆ ಎತ್ತಂಡ ಇಂಚನೆ ಮನ್ಪು ನಾನು ನಿಂಗೆ ಕಮೆಂಟ್ ಪಾಡ್ಲೆ ಒಂದು ದಾದ ಗೊತ್ತುಂಡೆ ಜೆಪ್ಪೊಂದು ಇತ್ತಿಜಾವೆ ಏತು ಊಂದುದಿದ್ದು ಜೆಪ್ಪುಡಾನಲ್ಲ ಜೆಪ್ಪುನೇ ಇಜ್ಜಿ ಏತು ನಮ್ಮ ಇರ್ಬೋದು ಇಂಚ ಮಾಲೇಸ್ ಮಂತದ ಜೆಪ್ಪುಡಾಲೆ ಅತ್ತನ ಊಂದುದಿದ್ದು ಜೆಪ್ಪುಡಾಲೆ ಜೆಪ್ಪುನೇ ಇಜ್ಜಿ ಜಸ್ಟ್ ಇಂಚ ಮೂಸುನ್ ಬಲಿಪುನು ಮೂಲು ಬೊಕ್ಕ ದಾದ ಮಂದಿ ಹಿಂಗೆ ಗೊತ್ತುಂಡೆ ಪಡಕೆ ಮೈಪೆರ ಶುರು ಮಂತೀನಿ ಹಿಂಗೆ ಮೂಸಿನಿ ಪಡಕೆ ಮೈತೀನಿ ಅವೆ ಹೆಂಗೆ ಹಾಕೊಂಡು ಐಕ್ ದಾದಲ್ಲ ಐಕ್ ಅಂತಲ್ಲ ಒಂದು ಪಂಡ ಟಾಯ್ಲೆಟ್ ತಲಕ ಕಂದಿನಿಂದ ಹಾಕಿಂಡದ ಅದನ್ನು ಏತು ಸಲ ಪಡಕೆ ಮೈತಲ್ಲಿ ಗೊತ್ತುಂಡೆ ಪಡಕೆ ಮೈಪನಿಗೆ ಅರ್ಧದ ಎತ್ತಿಪುನಿ ಅಂಚನೆ ಒಂದಿತ್ತು ನೈಕಿತ್ತೆ ಒಂಚು ಪ್ಲ್ಯಾನ್ ಮಂತದ ದಾದ ಪಂಡ ಇಂದೇನುಂಡತ್ತೆ ಎಂಕಲ ಊರುಕೊನ ಒಂದಲ್ಲ ಊರುಡಂಡ ನಮ್ಮ ಇಲ್ಲಡ್ ಕಾಟು ಕುಚ್ಚೆಲ್ಲ ಉಂಡತ್ತೆ ಐಕುಲ್ ಪಾಪ ಏತಲ ಜೆಪ್ಪು ಅವೆ ಐಕ್ಲೆಗೆ ಬೆಪ್ಪು ಬೋರ್ಡ್ ಬಂದ್ಬರತ್ತೆ ಅಣ್ಣ ಎಂದೇ ಕುಂಡದ ಅಹಂಕಾರ ಪತ್ತ ಪೋತು ಇದು ಜೆಪ್ಪುನೇ ಜೈಕೆ ಅನಿತೇನದ ಎಲ್ಲಂಜಿ ಊರು ಪತ್ತಂ ಪೋಡು ಪಂದು ಅಂಚ ಇಂಕ್ ಬೊಕ್ಕ ಒಂಜಿ 2-3 ಜನ ಪಂಡಿರ ಪುಚ್ಚಲ ಅಂಜನ ಈಗ ಪಡಕೆ ಮೈಪ್ ಬೈಟ್ ಜೆಪ್ಪು ಜಾಂದು ನಿಕ್ಲೆಲ್ಲ ಪುಚ್ಚಲ ಮತ್ತಿದ್ದು ಇಂಚ ಮನ್ಪುಂಡ ಅಂದು ಪಲ್ಲೆರೆ ಅಂದರೆ ಏತು ಶೋಕುಂಡು ಹೋಗ್తుంది ಇದಕ್ಕೆ 500 ಅದನ್ನು ಕೊಡ್ತೇನೆ ವೇಸ್ಟ್ ಅಲ್ಲ ಇಂಕ ಅಪ್ಪಗನೆ ಮಿನಿ ಜೆಪ್ಪು ಜಲ್ ಒಂದು ಇರ್ತದೆ ನಾನು ಡೈರೆಕ್ಟ್ ಕೊಡ್ತೇನೆ ವಾಪಸ್ ಅಂದೆ ಮೂಲೊಂಜಿ ರೂಮ್ ಉಂಡಾವೆ ಐಟ್ ಆರು ಮಾಮಿಜಿ ಇದೇರು ಅಂಚನೆ ಓಪನ್ ಮಂತೊಂದಿಜ್ಜಿ ನೆಟ್ಟೆ ಒಂಜಿ ರೂಮ್ ಉಂಡಾತೆ ಒಂದು ಎಂಕಲ್ನ ಹೋಮ್ ಟೂರ್ ವಿಡಿಯೋ ನಿಕ್ಲೆಗೆಲ್ಲ ಇಷ್ಟ ಆದಿಪ್ಪು ಪಂದಿ ಅನ್ನೊಂದುಲ್ಲ ಇಂಕ ಅವು ಕುಡೊಂಜಿ ರೂಮನ್ನು ತೋಚ್ಪಾರಾಯ್ಜಿ ನಿಕ್ಲೆಗೆ ದಾಯಪಂಡ ಎನ್ನಾರು ಮಾಮಿ ಜೈದೇರು ಐಕೋಸ್ಕೆ ನಾನು ನಿಕ್ಲೆಗೆ ತೋಚ್ಪಾರಾಯ್ಜಿ ಪಾನೊಂದು ಇನ್ನಿತ ವ್ಲಾಗನ್ನು ಮುಗಿತೊಂದಲ್ಲ ನಿಕ್ಲೆಗೆ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಆಯ್ನಾತ್ ಲೈಕ್ ಮಂತದ್ದು ಕಮೆಂಟ್ ಮಂತದ್ದು ಅಂಚನೆ ನಮ್ಮ ಚಾನಲ್ ನೀರು ಸಬ್ಸ್ಕ್ರೈಬ್ ಆದ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳಸ್ ಪನ್ಪನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮನ್ಪಲೆ ಪನೊಂದು ಮಾತರಿಗಲ ಬಾಯ್.